ಪರಶುರಾಮನ ಈ ಪುಣ್ಯಭೂಮಿ ತುಳುನಾಡು ಕಾರ್ಣಿಕಡು ಒಂಜಾಯಿನ ಬಬ್ಬುಸ್ವಾಮಿ ದೈವಸ್ಥಾನದ ಬಗ್ಗೆ ಗತ್ತದ ನಾಡು ವಿಡಿಯೋದ ಮೂಲಕ ನಿಗಲಿಗು ಮಾತ ಪನೊಂದುಲ್ಲೆ. ಈ ದೇವಸ್ಥಾನ ಕಟ್ಪಾಡಿ ಜಂಕ್ಷನ್ ಹಿಡಿದು ಒಂತೆ ಉಲೈ ಉಂಡು. ಈ ದೇವಸ್ಥಾನದ ಪುದರು ಭಗವಾನ್ ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನ ಪೇಟೆಬೆಟ್ಟು ಕಟ್ಪಾಡಿ ಮುಲ್ಪ ಬಬ್ಬುಸ್ವಾಮಿನೊಟ್ಟು ಸ್ವಾಮಿ ಕೊರಗಜ್ಜನಲ ಸನ್ನಿಧಿ ಉಂಡು. ಬಲಿ ನಮ್ಮ ಈ ಸನ್ನಿಧಾನದ ದರ್ಶನ ಮನ್ಪುಗ. ಈ ಜಾಗಡ್ ಭಕ್ತೇರ್ನ ಮಾತಾ ಇಷ್ಟಾರ್ಥನು ಭಗವಾನ್ ಬಬ್ಬುಸ್ವಾಮಿ ಬೊಕ್ಕ ಕೊರಗಜ್ಜ ನೆರವೇರಿಸಾದು ಕೊರ್ಪೆರು. ವಿಶೇಷವಾದ ಜೋಕುಲು ದಾಂತಿನಗಲೆಗ್ ಸಂತಾನ ಭಾಗ್ಯ, ಮದುಮೆ ಆವಂದಿನಗಲೆಗ್ ಮದುಮೆದ ಯೋಗ, ಅಂಚೆನೆ ಉದ್ಯೋಗದಾಂತಿನಗಲೆಗ್ ಉದ್ಯೋಗದ ಅವಕಾಶ ಒದಗಾದು ಕೊರ್ಪೆರು. ಈ ದೈವಸ್ಥಾನಡು ಪ್ರತಿ ಐತಾರ ಬಬ್ಬುಸ್ವಾಮಿ ಬೊಕ್ಕ ಕೊರಗಜ್ಜನ ವಿಶೇಷ ದರ್ಶನ ಸೇವೆ ತೂವರೆಗು ತಿಕ್ಕೊಂಡು. ಅಂಚೆನೆ ತಿಂಗೊಳ್ಡು ಸುರು ಐತಾರ ಕಂಬೇರ್ಲೆಗ್ ತನು ಸೇವೆಲ ನಡಪುಂಡು. ವರ್ಷಗುವರ ಗೌಜಿಡು ನೇಮೋತ್ಸವಲ ಆಪುಂಡು. ಬಲೆ ನಮ್ಮ ಈ ದೈವಸ್ಥಾನದ ಸಂಪೂರ್ಣ ದರ್ಶನ ಮನ್ಪುಗ. ಕಟಪಾಡಿ ಪೇಟೆ ಪೆಟ್ಟು ಬಬ್ಬು ಸ್ವಾಮಿಯೇ ಭಕ್ತರಿನ ಪಾಲಿದ ದೈವ ಹೀರೇ. ಕಾಣಿಕ ಮೆರಿಪಿ ಕೊರಗಜ್ಜ ಸ್ವಾಮಿಯೇ ಏಳು ಕೊಪ್ಪದಡಿಟು ಇತ್ತಿ ಪುಣ್ಯಮೂರ್ತಿಯೇ. ಊರು ಕಾಪುನ ದೈವಲಾಯರು ಒಂದು ಪಂಚ ದೈವಲೆನ ಪುಣ್ಯ ಮಣ್ಣಿಯೇ. ಊರು ಕಾಪುನ ದೈವಲಾಯರು ಒಂದು ಪಂಚ ದೈವಲೆನ ಪುಣ್ಯ ಮಣ್ಣಿಯೇ. ಕೋರ್ದಪ್ಪು ಕೊರಗಜ್ಜ ಚುಮ್ಮದಿಯೇ ಹೇ ತನ್ನಿ ಮಾಡಿಗ ಕಾಣಿಕ ಮೆರೆಪಿ ಬಬ್ಬು ಸ್ವಾಮಿಯೇ ಪೇಟೆ ಬೆಟ್ಟು ಬತ್ತು ಉದಿಸಿ ಪುಣ್ಯಮೂರ್ತಿಯೇ. ಭಕ್ತಿದ ಸಾವದಿಡು ನಡಪು ಪಂಡರು ಇರು ಭಕ್ತರನ ಭಕ್ತಿಗೆ ಇಂಬು ಕೊಳ್ಯರು. ಭಕ್ತಿದ ಸಾವದಿಡು ನಡಪು ಪಂಡರು ಇರು ಭಕ್ತರನ ಭಕ್ತಿಗೆ ಇಂಬು ಕೊಳ್ಯರು. ನಮ ನಂಬಿ ದೈವಲು ನೆರಲಾದು ಆ ಕಾಣಿಕದ ಶಕ್ತಿದ ಕರಿಕಂದಯೇ. ನಮ ನಂಬಿನ ದೈವಲು ನೆರಲಾದು ಆ ಕಾಣಿಕದ ಶಕ್ತಿದ ಕರಿಕಂದಯೇ. ದರ್ಶನದ ಭಾಗ್ಯ ಕೊರ್ಲೆರೋ ಕೊರಗಜ್ಜ ಉಡಲಿಡಿಪ್ಪಿ ಆಸೆಲೆನು ಸತ್ಯ ಮನ್ಪುಲೆ. ಕಾಣಿಕ ಮೇರೆಪಿ ಬಬ್ಬು ಸ್ವಾಮಿಯೇ ಪೇಟೆ ಬೆಟ್ಟು ಬತ್ತು ಉದಿತಿ ಪುಣ್ಯ ಶಕ್ತಿಯೇ. ಸುಗಿಪುಲೆ ಭಕ್ತಿಡೆ ಪಂಚಶಕ್ತಿಗೆ ಮಾಮಲ್ಲ ಕಾಣಿಕದ ಪುಣ್ಯ ಶಕ್ತಿನ ನೆನೆಪುಲೆ ಭಕ್ತಿಡೆ ಕೊರಗಜ್ಜನು ಧರ್ಮ ಜಾತಿ ತೂ ಬಂದೆ ಕಷ್ಟ ಕಳೆಪೆರು. ಪರಮೇಶ್ವರ ಅವತಾರೇ ಬಬ್ಬು ಸ್ವಾಮಿಗೆ ಧರ್ಮ ಕಾಪಿ ದೈವರಾಜ ಕಟಪಾಡಿಗೆ. ಪರಮೇಶ್ವರ ಅವತಾರೇ ಬಬ್ಬು ಸ್ವಾಮಿಗೆ ಧರ್ಮ ಕಾಪಿ ದೈವರಾಜ ಕಟಪಾಡಿಗೆ. ಈ ದೈವಸ್ಥಾನದ ಧರ್ಮದರ್ಶಿ ಪಾತೆರ್ನ ಬಗ್ಗೆ ಎನ್ನ ಕುಡುಂಜಿ ವಿಡಿಯೋಡು ಪಾಡುವೆ. ಪ್ಲೀಸ್ ಐಕೋಸ್ಕರ ಎನ್ನ ಯೂಟ್ಯೂಬ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಜೈ ತುಳುನಾಡು.